ಹಾಯ್ ಮಾತರಿಕ್ಲ ನಮಸ್ಕಾರ ಎಂಚವಲ್ಲ ನೀವು ಮಾತ ಸೌಖ್ಯದ ಯಾವನಂತೂ ಸೂಪರ್ ಅದು ಐತೆ ಗಂಟೆ ಉಂಡತೆ ಪದ್ರಾಡಾರೆ 12:32 ಆಂಡ್ ಫಸ್ಟ್ ಟೈಮ್ ಯಾನು ನೀರು ಬೋಡಿಗೆ ಬರ್ರೆ 12:32 ಮಧ್ಯರಾತ್ರಿ ಫಸ್ಟ್ ಟೈಮ್ ಯಾನೇನ ಮೆಗ್ಗೆನೊಟ್ಟಗು ರೂಪಲ್ನೇ ತಂದು ಮೇಕಪ್ಗೆ ಪಿದಡೋದಿಲ್ಲ ಬ್ರೈಡಲ್ ಮೇಕಪ್ ಇತ್ತನ ಮಧ್ಯರಾತ್ರಿಗೆ ಒಂದು ಲಾಜಿ ಗಂಟೆಗೆ ಬಿಡೋಡು ಬ್ರೈಡನ್ ಬೊಕ್ಕ ಒಂಚಿ ಯಾರನ್ನ ಮೆಗ್ದಿನ ಬಿಟ್ರೆ ಉಂಡು ಪಂಡ ಅವರಿಗೆ ನಾನ್ ಬ್ರೈಡ್ ಮೇಕಪ್ ಅಂಚ ಐತೆ ನನ್ನ ಮೆಗ್ಗೆ ಸುರೇಂದ್ರ ನನ್ನ ಗಾಡಿ ಬರ್ತಂದು ಅಲ್ಪ ರೋಡ್ ಹುಡ್ಕಾತಂದಿಲ್ಲ ಯಾರು ಮುಲ್ಪ ವೀಡಿಯೋ ಬಂತಂದಿಲ್ಲ ಮಸ್ತ್ ಎಕ್ಸೈಟೆಡ್ ಆದಲ್ಲದೆ ಬಡ ಫಸ್ಟ್ ಟೈಮ್ ನಮ್ಮ ಮೆಗ್ಗನ್ ಬೊಕ್ಕ ರೂಪನ ಅಕ್ಕನ ಮಗಲಲ್ಲೇ ತಂದು ಪೋಪುನು ತೂಕ ಇನ್ನಿತ ಓಲ್ ಎಕ್ಸ್ಪೀರಿಯನ್ಸ್ ಎಂಚ ಪುಣಪುಣದೆ ನಿಕ್ಲೆ ಈ ವಿಡಿಯೋಡು ತೋಜಾತು ಕೊಟ್ಟ ಬಂದ ಓಕೆ ನಿಕ್ಲೆಗೆ ನನ್ನ ಫೋನಾಗ ದಿಕ್ವೆ ನಮ್ಮ ನೀರು ಜಿಂಜ ಒಂದು ಲೇರಿತ್ತೆ ಎಂಕ್ಲಿಗೆ ಪರಿಹಾರ ಈಗ ರೂಪನೆಲ್ಲ ರೆಡಿ ಆದ ಅಂಡು ಎನ್ನೆಲ್ಲ ರೆಡಿ ಆತನು ಎನ್ನಮ್ಮನ ಒಂಜಿ ಬಾಟಲ್ ನೀರು ರೆಡಿ ಆತನು ಬೆಚ್ಚ ನೀರು ಹತ್ತೋ ಬೆಚ್ಚ ಬೋಡಿತ್ತನು ನೀರು ಒಂಚೂರು ಬರ್ರೆ ಇತ್ತ ಅಲ್ಲಿಗೆ ಒಂಚೂರು ಬೆಚ್ಚ ಬರ್ರೆಗೆ ನೀರು ಓಕೆ ಫೋನಾಗ ತಿಕ್ಕಗನ ನನಗೆ ಚಂದ್ರದೇವರ ಎಂಕ್ಲೇನ ತಗೊಂಡಿಲ್ಲ ಅಲ್ಲ ಜೂಮ್ ಅಂತ ನಾನು ತೋಜು ಕಾರ್ ರೆಡಿ ಉಂಟು ರೂಪ ಕೊಲ್ಲಿಯಲ್ಲ ನೆಕ್ಸ್ಟ್ ಯಾಂಕೊಲ್ಲೆ ಅಮ್ಮ ಟಾಟಾ ಬಾಯ್ ಟಾಟಾ ಹಾಂ ಇರ್ದಾದ ತೂಪು ನೀ ಒಂದಿಲ್ಲ ಇದೆ ರೀಚ್ ಆಗೋದು ಬತ್ತಾ ಲೊಕೇಶನ್ ಫೈನಲಿ ರೀಚ್ ಆಯ ಪಾಪ ಲಕ್ಕದೇರು ಎಕ್ಸಾಕ್ಟ್ 1:30 ಗಂಟೆಗೆ ರೀಚ್ ಆಪ ಬಂದಿತ್ತೆ 1:32 and 2 minutes ಲೇಟ್ ಆತೆ ಎಷ್ಟು ಜನ ಬ್ಯಾಗನ್ನು ಪತ್ತೊಂದು ದೀಪಕ್ಕಿತ್ತ ಮೂಲೆ ಜಪ್ಪು ನಾನು ಕುಲೊಂದು ಎಲ್ಲರೂ ರೀಚ್ ಆಗ್ಬೇಕು ಫಸ್ಟ್ ಬೇರೆಲ್ಲ ಸಾರಿ ಡ್ರೈವ್ ಮಾಡ್ತಾರೆ ಫೋಲ್ಡ್ ಮಾಡ್ತೊಂದಲ್ಲ ಮತ್ತು ಜಸ್ಟ್ ಐರನ್ ಮಾಡ್ತೊಂದಲ್ಲ ಫೋಲ್ಡ್ ಮಾಡ್ತದೆ ರಿಚ್ಚಿ ಎಸ್ ಪ್ರಾಡಕ್ಟ್ ಪೂರ ಸೆಟ್ ಮಾಡ್ತಾಂಡು ಬ್ರಷ್ ರೆಡಿ ಉಂಡು ಪ್ರೆಪ್ಪದ ಐಟಮ್ ಬೊಕ್ಕ ಬ್ಲಷ್ ಅವು ಒಂದೊಂದು ಬೊಕ್ಕ ಐ ಫ್ಲ್ಯಾಶಸ್ ಪೂರ ಬೊಕ್ಕ ಐ ಮೇಕಪ್ ಪೂರ ರೆಡಿ ಉಂಡು ಬೊಕ್ಕ ಒಂದು ಫೌಂಡೇಶನ್ ಲಿಪ್ಸ್ಟಿಕ್ ಕಿಟ್ ಪೂರ ರೆಡಿ ಉಂಡು ತೊಲ ಲಿಪ್ಸ್ಟಿಕ್ ನಾನು ಫಸ್ಟ್ ಟೈಮ್ ಪ್ರಾಡಕ್ಟ್ ಪೂರ ತೋಜ ನಿಕ್ಲೆಗ್ ಅಂಡಿಪ್ ಉಂತುಲೆ ಡಿ ಅಲ್ಬಾ ಹೇರ್ ಬ್ರಷ್ ಎಂಬ್ರಲೈಸ್ ಕ್ರೈಲಾಂದ ಫಿಕ್ಸರ್ ಪೇ ಬೊಕ್ಕ ಪೂರ ಉಂಡು ಬೊಕ್ಕ ನೆಟ್ಟದ ಉಂಡು ಬೊಕ್ಕ ತೂಕ ಬೊಕ್ಕ ಮುಲ್ಪ ಪೂರ ಉಂಡು ತೊಲೆ ಐ ಮೇಕಪ್ ಬೊಕ್ಕ ಫೌಂಡೇಶನ್ ಎಸ್ಟಿ ಲೌಡರ್ ಉಂಡು ನಾರ್ಸ್ ಉಂಡು ಫಾರೆವರ್ 52 ಉಂಡು ಬೊಕ್ಕ ಟೂ ಫೇಸ್ಡ್ ಕನ್ಸೀಲರ್ ಉಂಡು ಬೊಕ್ಕ ಲಿಪ್ಸ್ಟಿಕ್ ಎಲ್ಲ ಉಂಡು ಬೊಕ್ಕ ಶೀ ಗ್ಲಾಮ್ ದಕಲ್ನ ಬ್ಲಷ್ ಝೂಮ್ ಮಾಡ್ತದೆ ಝೂಮ್ ಫೈನಲ್ ಓಕೆ ನಮ್ಮ ಬ್ರೈಡ್ನ ಹೆಂಚಾತಂದು ಸೇರ್ ನಮ್ಮ ಬ್ರೈಡ್ ಹೊರತಿರ್ತೀವಿ ಎಸ್
ಫೈನಲಿ ಎಂಕಲ್ಲ ಮೇಕಪ್ ಪೂರ ಮಂತದ ಹಾಡು ಮದ್ಮಲ್ನಕಲ್ನ ಗಾಡಿ ಪೂರ ಪೋದಲ ಹಾಂಡೆ ಎಂಕಲ್ ಮೂಲೆನ ಪೈಲೊಂದು ಹೇರ್ ಬ್ಯಾಂಡ್ ಅಂಚನೆ ಉಂಟು. ಓಕೆ ಎಂಚಿತ್ತು ನಿನ್ನ ಏನಿತ್ತು ಸ್ಪೆಷಲ್ ಡೇ? ಎಡ್ಡೆ ಇತ್ತಾನೆ ಸೂಪರ್ ಎಕ್ಸ್ಪೀರಿಯನ್ಸ್. ಅಲ್ಲಿಗೆ ಫಸ್ಟ್ ಟೈಮ್ എന്നോട്ടൊക്കെ ಬರ್ಕೊನು. ಓಕೆ എന്നാ പത്തോണ്ട് പുല്ലു ബാറ്റിണ്ട്. യെസ് എങ്കൽ പിന്നടിയാനാ ಇಲ್ಲದಂಚಿ ಎಂಗೆಲ್ಲ ಭಯನ ಇದು ಮಧ್ಯರಾತ್ರಿ ಹಿಡ್ದು ಕಾಂಡೆ ಮುಟ್ಟೆ ಎಂಗೆಲ್ಲ ಮೂಲೆ ಈ ತಾಜ್ ಮುಕ್ಕಾಳ ಒಂದು ಮತ್ತನೆ ಹಾಜರಿಗೆ ಆತನ ಎಂಗೆಲ್ಲ ಮೇಕಪ್ ಅದ ಎಕ್ಸಾಕ್ಟ್ ಹಾಜರಿಗೆ ಆತನ ಹಾಜರಿಗೆ ಪಾರನ್ ಬಂದಿತ್ತೇರು ಹಾಕೊಲ್ಲ ಎಕ್ಸಾಕ್ಟ್ ಹಾಜರಿಗೆ ಬಿದ್ದಾರ್ದೇರು ಒಂಜಿ ಎಕ್ಸ್ಟ್ರಾ ಮೇಕಪ್ ಇತ್ತೇನೆ ಅಮ್ಮನ ಬ್ರೈಡ್ನ ಅಮ್ಮನ ಬಂದಿದ್ದಾಳ. ಓಕೆ ನಾನು ಇಲ್ಲ ಪೋಯ್ ಬರ್ತದ 1 ಗಂಟೆ ನಿದ್ರೆ ಮಾಡ್ತದ ಇತ್ತೆ ಇಂಕಲು ಮಠಕ್ಕೆ ಬಿದ್ದಾಡ್ದ ಕೈ ಮುಗ್ಗ್ಯಾರ ದೇವರೆಡ ನಟ್ಟಾರೆ ಬಿದ್ದಾಡ್ದ ಈ ಆಲ್ನ ರೂಪಶೀಲ ಅಂಚನೆ ರೂಪಸಿ ಜೀಜ್ಜಲಿ ಅಂಜತ್ತೆ ಜೀಜ್ಜತ್ತ ರೂಪ ಹೆಂಗಾಡಿಡ್ ಜೀದಿ ಅಲ್ಲಿ ಗಾಡಿ ಜೀದಿನಿ ಬಂದಾಗ ಗಟ್ಟಿ ಎಸ್ ಪೋಯ್ ರೂಪ ಬಿಡೋದಿಲ್ಲ ಅಲ್ಲಿ ಗಾಡಿ ಯಾಕೆ ಹೊಡ್ಕೊಳ್ತಾ. ಓಕೆ ಡನ್ ನಿಕ್ಲಿ ನನಯಾನ ಅವನ್ನ ರೀಚ್ ಆಯ ಮಠಕ್ಕೆ ರೂಪಲ ಎಲ್ಲ ಕೈ ಮುಗಿದು ಬರ್ಪಲ್ಲ ಜ್ಯೂಸ್ ಪರಿಯರೆಗೆಂದು ಬರ್ತಾ ಇದ್ದೆ ಕರ್ಪೂರ ದೇವಸ್ಥಾನ ಹೋದ ಬರ್ದಾಂಡ ಬತ್ತೆ ಸತ್ಯವಂತ ದೇವರ್ನ ಜಂಕ ದಾಲ ತೀರುಜಿ 16 ಗಂಟೆ 16 ಗಂಟೆಗೆ ಲಕ್ಕದೆ ನಿದ್ರೆನೆ ಬೂರ್ದುಜಿ ರಾತ್ರಿ ಲಕ್ಕದು ಬೆಳ್ತಂಗಡಿ ಪೋದು ಐತಪುರ ಮಂತದು ಬತ್ತದು ಬೆದ್ರಡು ಒಂಚೂರು ಬೇಲೆ ಇತ್ತಲ್ಲ ಅಂಚ ರೂಪಲ್ನ ಬುಡ್ರೆ ಇತ್ತಲ್ಲ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಅಂಚ ಅಲ್ಲೇನು ಬರ ಬುರ್ದು ಬನ್ನಾಗ ಇತ್ತು ಗಂಟೆ ರಡ್ಡು ಪತ್ತ ಅವ್ನು ಬರ್ತದ ಸಾಕು ಅದು ಪೋತನು ಬೊಕ್ಕ ಮುರಾ ಹಿಡ್ದಿಂಚ ಎನ್ನ ಅಮ್ಮ ಉಂಡಾದ ತಿಂಡಿಕನ ಅದು ಕನು ನಿತ್ತಾರೆ ಹಿಂಗೆ ನೆನಪೆ ಅವು ನಿತ್ತುಚಿ ಬಟ್ ಇನಿ ಅನ್ನ ಅಮ್ಮಗೆ ತಿಂಡಿ ಪತ್ತೊಂದು ಬರ್ತದೆ ದಾದಪುರ ಪತ್ತೊಂದು ಬತ್ತೆ ಪಂಡ ಕುಲ್ಲ ಅವನು ತೋಜವೆ ದಾದ ತಿಂಡಿ ಪತ್ತೊಂದು ಬತ್ತೆ ಅಂತ ಎಸ್ ನಿಕಲ್ ಮುಲ್ಪ ಕುಲ್ಲುಲೆ ಅಮ್ಮ ತಿಂಡಿ ಕನಾದಜಿ ಬಚ್ಚಾ ಬೆತ್ತೂರು ಅಂತ ನಾಡು ಬೊರ್ಚಿಂದ ಕೊಂಡು ಮುರಾಣಿ ಹಿಡಿದು ಚಕ್ಕನ ಮಾಡಿದ್ದಾರೆ ಯಾಕ್ಷಿತನ ಅಪ್ಪ ಎಂಕದಾದ ಅವಳು ಅರೆಗೆ ಬೊರ್ಚಿಗೆ ಯಕ್ಷಿತನ ಅಪ್ಪೆಗೆ ಗೊರಡಿಗೆ ಯಕ್ಷಿತ ಬಂಡೆನ್ನ ಸ್ವಂತ ಬಲಾಯಿ ಎನ್ನ ಅಣ್ಣನ ಅಮ್ಮಗ ಎಂಕದದ ಅವಡ ಬಣ್ಣ ಅಯ್ಯ ಒಂದು ತುಲೆ ಸೀತಾಫಲತ್ತ ಐಸ್ ಕ್ರೀಮ್ ಪತ್ತೊಂದು ಬತ್ತ ಐಡಿಯಲ್ ತಕಲ್ಲ ಅಡೆಗೆ ಮೊಬೈಲ್ ಜಾರು ಮೊಗೈತ ಉನರೆಂಡು ಮಿಮ್ಮಿದ ಕಜಿಪುಂಡು ಮಿಮ್ಮಿ ಕೋಡೆಯನ್ನ ಕುಟ್ಟಿ ಅಂಜಲ್ ಪತ್ತೊಂದು ಬತ್ತಿತ್ತೆ ಅಂಚ ಆಯ್ತ ಪುಳಿ ಮುಂಚಿ ಮಂತಿತ್ತೆ ಅದೇತ ಆಯ್ತ ಕಜಿಪುದು ಉನರೆಂಡು 2 ಪಪ್ಸು ಪತ್ತೊಂದು ಬತ್ತೆ ಒಂದು ಏರಿಯಾಗಂದು ಗೊತ್ತಿದ್ದಿ ನಂಗೆ ಆಸೆ ಉಂಟು ತೀರ ಅಂಚ ఒక ಒಂಜಿ ಪ್ಯಾಕೆಟ್ ಮಾಲ್ಪುರಿ ಪತ್ತೊಂದು ಬತ್ತೆ ಜಿಪ್ ದಲ್ಲ ಮುಕ್ಕ ಮಾರುತಿ ಅತ್ತು ಸಾರಿ ವಿನಾಯಕದ ಚಕ್ಕುಲಿ ಪತ್ತೊಂದು ಬತ್ತೆ ಒಂದು ನನ್ನ ಫೇವ್ರೇಟ್ ಮುಕ್ಕ ನೆಲಗಡ್ಲೆ ಮತ್ತೊಂದು ಬತ್ತೆ ಒಂದು ಗ್ರ್ಯಾಂಡ್ ಪಂಡ ಮಾರುತಿ ಬೊಕ್ಕ ವಿನಾಯಕನ ಫೇವ್ರೇಟ ಬೊಕ್ಕ ಕುಡಂಜಿ ಒಂದು ಅಪ್ಪ ನನ್ನ ಒಂದು ಮಸ್ತ್ ಇಷ್ಟ ಒಂದು ಬೊಕ್ಕ ಮಾಲ್ಪುರಿ ಕಣ್ಣ ಮಸ್ತ್ ಇಷ್ಟ
ಮಾನ್ಪುರಿಯ ನಯ್ಯಪ್ಪನ ಬಂದ್ನೈತೆ ಇನ್ಸ್ಪೆಕ್ಟರ್ ಬಾದಾಮಿ ಬಾದಾನ ಮುಂದೆ ನಿಮಗೆ ನಾಳೆ ಒಂದ್ಸಲ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡಿದ ಪಲ್ಲೆ ಬೊಕ್ಕ ಒಂದು ತೆತ್ತಿದ ಪಕ್ಷು ಈತೆ ಬೊಕ್ಕ ಒಂಜಿ ಕರ್ಮದ ಜ್ಯೂಸ್ ಪರಿಯ ಕನ್ನಡ ಹಾತೆ ದೇ ನನ್ನ ಹಿರೇ ಬಂದಿಗೆ ನಾವು ಕೊಡ್ಪೆ ಡನ್ ಐಸ್ ಕ್ರೀಮ್ ಬೋರ್ಡ್ ಇತ್ತು ಸೂಪರ್ ನೆಟ್ಟಿತ್ತು ದಾದಾಪುರ ಒಂದು ದೂಲೆಗೆ ಇದೆ ನಿನ್ನಕ್ಕೆ ನಾನು ಇದು ರುಚಿಯಾಯ್ನ ನಿನ್ನ ಕೊರ್ನಿ ಮಾರ ಎಂಕೆ ಪಿರ ಹರಗೆ ಐಸ್ ಕ್ರೀಮ್ ಬೋರ್ಡ್ಗೆ ನನ್ನ ಯಾನ ಎರಡು ಒಣಸ್ ಮಂತದ್ದು ಬರ್ಪೆ ಬರ್ಚಿ ನಿಕ್ಲಿಗೆ ಒಣಸ್ ಮನ್ಪು ನಂಗೆ ತಿಕ್ಕು ಇತ್ತೆ ಡ್ರೆಸ್ ಬರೋದೇತದು ಮೋನೆ ಕೈ ಕರ್ಮನೆ ಲೆಕ್ಕದು ಬರ್ಪೆ ಬೊಕ್ಕ ಯಾರು ಗಟ್ಟಿ ಚೋಚ ಏನ್ ಬಯ್ಯ ರಾಜು ಗಂಟೆ ಮುಟ್ಟ ಚೋಚ ಬಯ್ಯಡ್ ಪೂಂಜೆ ದೇವಸ್ಥಾನ ಪೋಪನ ಪ್ಲಾನಿಂಗ್ ಉಂಡು ಬೊಕ್ಕ ಗೊತ್ತುಜಿ ದಾದ ಸೋಮವಾರ ಸೋಮವಾರ ಪೂಜೆ ಉಂಟಿನಿ ನಾನು ಬರ್ಪೇಳಿ ಈಗ ಹೋಗ್ನತ್ತು ಅವನು ಮನು ಮಣ್ಣು ಆಯ್ನ ಗಾಡಿ ಇದ್ದದ ಓಕೆ ಅನಿತ ಗುಂಟಂಗಿ ಮಾತದು ಕೈಕಾರ್ ಮೋನೆ ಲೆಕ್ಕದು ಒಣಸುಗು ಕೊಲ್ಲುವೆ ನಿಕ್ಲಿಗೆ ಅಲ್ಪ ದಿಕ್ಕುವೆ ಬೊಕ್ಕ ಏನ ಮೇಕಪ್ ಎಂಚಾತನ ಪಣ್ಣದ ಏನಿತ್ತ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತಾರೆ ಮಾತ್ರ ಮದ ಪೊಚ್ಚಿ ತೂಲೆ ದಾದಾ ಅಂದ್ರೆ ತೂತು ಕಮೆಂಟ್ ಮಾಡ್ಪುಲೆ ಮೇಕಪ್ ಎಂಚಾತನ ಪಣ್ಣದ ಬ್ರೈಡಲ್ ಬೊಕ್ಕ ನಾನ್ ಬ್ರೈಡಲ್ ಮೇಕಪ್ ಬೊಕ್ಕ ಅಮ್ಮಗಳ ಚೂರು ಮೇಕಪ್ ಮಂತಿತ್ತ ಇತ್ತ ವೀಡಿಯೋ ಮನ್ಪರ ಐಜಿ ಬಟ್ ನಾನ್ ಬ್ರೈಡ್ದ ವೀಡಿಯೋ ಮನ್ಪರ ಹಿಂಗೆ ಆಟ ಆಯ್ಜಿದೆ ಪನ್ನಗ ಅವು ಅರ್ಜೆಂಟ್ ಆಂಡ ಅಂಚಾದ ಓಕೆ ನಾನು ಒಣಸ್ ಅನ್ಪುನಾಗ ತಿಕ್ಕಗ ಓಕೆ ಎಸ್ ಯಾನು ನರಕಲ್ಲಿಯ ಐಸ್ ಕ್ರೀಮ್ ಲೆತ್ತೇನೆ ಪಾಡೊಂದು ಬತ್ತೆ ಬೊಕ್ಕ ಕೂಡ ಒಂದು ಲಕ್ಕೊಂದು ಪೋದು ಪಾಡಿಯರೆಲ್ಲ ಉದಾಸೀನ ಹಾಕೊಂಡು ವೈಟ್ ರೈಸ್ ಇಪ್ಪುನಿನಿ ಅಮ್ಮ ಗೊತ್ತಿಜಾಣಿ ಅನಿತ ವೈಟ್ ರೈಸ್ ಸಾರಿ ಮೀಂದ ಕಜಿಪುಡು ಒಂದು ಪ್ಯಾಂದ ಅರೆಗ ಐತ ಮಂಡೆಡೆ ಇಜ್ಜಾಣ ಮೀಂದ ಕಜಿಪುದ ಟೊಮೆಟೊ ಸಾರು ಕೂಡ ಮಂತಿತ್ತರು ವೆಜ್ಜಡ್ ಬಟ್ ಇಂಕ ಈ ಮೀಂದ ಬಿಸಲೆ ನಾನು ಎಲ್ಲ ತೊಂದಿತ್ತು ದೀಕ್ಷಾ ಪಿಂಕಿ ತಿಂಪು ಜನ ಮೀನು ತಿಂಪು ಜನ ಕೋಡೆ ಮಂತಿ ತತ ಅಂದು ಅಂಚ ಬೊಲಂತಾರಿ ಅಣ್ಣದಾನೆ ಹೂವು ಅಣ್ಣದಾನೆ ಬಂಡೆ ಪಾಡೊಂಡ ಮೀಂದ ಕಜಿಪು ಪಾಡ್ಯ ಕೋಡೆ ಲಂಚನೆ ಒಂಜೇ ತುಂಡು ತಿಂತೀನಿ ಮೀನಿ ಅಂತ ದಾಯ ಬಂಡ ಕೋಡೆ ದೊಡ್ಡಮ್ಮನವಳು ಕೋರಿದ ಕಜಿಪಿತ್ತನು ಯಾನೆ ಮಂತಿ ಅಂಚ ದೊಡ್ಡಮ್ಮ ಬಂಡೇರು ಇಡ್ಲಿ ಉಂಡು ತಿಂದು ಒಂದು ಒಂಜಿ ತಿಂಡೆ ರೆಡ್ ತಿಂಡೆ ಒಕ್ಕ ದೊಡ್ಡಮ್ಮ ಕುಡಂಜಿ ಅಂತ ಪಾಡ್ಯಾರ ಅಂಚ ತಿಪ್ಪುನ ಮೂಜಿ ಇಡ್ಲಿ ತಿಂಡೆ ಬೊಕ್ಕ ಓಡೆನ ಉನ್ಪುನು ಇಲ್ಲಡ ಮೀನು ಬೇದ ಕನದ ಬೊಕ್ಕ ಹಾಂಡಲ ಆಸೆ ಗುಂಡತೆ 11 ಗಂಟೆಗೆ ರಾತ್ರಿ ಜಪ್ಪು ನೀರ್ದು ದುಂಬು ಒಂಜಿ ಕೈಲಿ ನುಪ್ಪುಗೂ ಒಂಜಿ ತುಂಡು ಮೀನು ಬಾರ್ದು ಉಂಡಿನಿ ಶೋಕ ಆದಿತ್ತು ಸತ್ಯ ಮನದಾನಿ ಬೊಕ್ಕ ಶೋಕ ಪನ್ನದ ಮೀನ್ದ ಕಜಿಪು ಅಂಚ ಈತ ಮೂಜಿ ತುಂಡು ಮೀನು ಪಾಡೊಂದೆ ಕೋಡೆದ ಪೂರ ಇನಿ ಪಿರಿಪ ಒಂದುಲ್ಲೆ ಅರ್ಬು ಮೀನ್ದ ಅಂಚ ಇದು ಏನು ಒಣಸ್ ಮನ್ಪ ನಿಗ್ಲೆ ಇನ್ನಿತ್ತ ವೀಡಿಯೋ ಪೂರ ಇಷ್ಟ ಆತನು ಅಂದು ಎನ್ನುವೆ ಇಷ್ಟ ಆದಿತ್ತು ನಾನು ದಯವಿದು ಲೈಕ್ ಮನ್ಪುಲೆ ಅಂಚನೆ ಇನಿ ಆನ್ಮಲ್ ನಿನ್ನ ಮೇಕಪ್ ಎಂಚಾತನ ಪಣ್ಣದ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಂತ ಪಲ್ನೆ ಬೊಕದಾಲಜ್ಜಿ ನಮ್ಮ ರೆಡ್ಡು ಉನ್ಕ ನಾನು ನೆಕ್ಸ್ಟ್ ಕೂಡ ಅಂಚಿ ವೀಡಿಯೋ ಇಡ್ತಿಕ್ಕ ಅದನ್ನೇಟ ನಿಗ್ಲೆ ಮಾತೆರೆಗಿಲ್ಲ ಟಾಟಾ ಬಾಯ್ ಟೇಕ್ ಕೇರ್ ಸಿ ಯು ಫಸ್ಟ್ ಜ್ಞಾನ ರೆಡ್ಡು ಉಂಟು ಬೊಕ್ಕ ಬಂದ್ವನ್ಪೆ ವೀಡಿಯೋ ದಯ ಬನ್ನಾಗ ಏಪಲ್ಲ ವೀಡಿಯೋ ಮುಗಿಪುನಿಯಾನ ತಿನ್ನೊಂದೇ ದಾಲ ಬನ್ನೆ ಮನದಾನಿಗ ಮೀಂದ ಕಜಿಪುಂಡದ అయిన ಮೀರಿಯರ ಓವು ಫುಡ್ಡುಲ್ಲ ಸಾಧ್ಯನೇ ಇಜ್ಜಿ ದಾದ ಕೊಡೋಣ ಬನ್ನೆ ಆಪುನೆ ಇಜ್ಜಿ ಲೆಕ್ಕ ಕಪ ರೊಟ್ಟಿ ಮಿನಿ ತಿಕ್ಕೋಡು ಅತನ ಪುಂಡಿ ಅತನ ಬಾರದಿರ್ತ ಗಟ್ಟಿ ಸೂಪರ್ ಕಾಂಬಿನೇಷನ್ ಬಾಯ್